ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲ ನಿಕಲ್ನ ಅನುಪ ಮಲ್ಪುನ ಆರ್ತಿ ಬಿತ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲ? ಇನಿ ಯಾನ್ ಪೊಸತೊಂಜಿ ವ್ಲಾಗ್ ಬೈದೆ. ಕೆಲವೊಂಜಿ ಟಿಪ್ಸನ್ ಪೂರ ಪತ್ತೊಂದು ಬೈದೆ. ಅವನ್ ಪೂರ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಇಷ್ಟ ಆಪುಂಡು, ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಅಂಡ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ. ಅಂಚೆನೆ ಎನ್ನ ಚಾನಲ್ನ ಪೊಸ ತೂಪಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ, ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ. ಅಂಚಾಂಡ ಪೊರ್ತು ಮಲ್ಪುಂದಾಯೆ, ಪೂರ ಟಿಪ್ಸ್ನ್ಲ ತೂಕತ್ತೆ ಬಲೆ. ಇತ್ತೆ ನಮ್ಮ ಫಸ್ಟ್ ಟಿಪ್ ತೂಕತ್ತೆ. ಕೆಲವೊಂದು ಸಾರಿ ಲಿಂಬೆ ಪುಳಿ ಪೂರ ಇಲ್ಲಡೆ ಮಸ್ತ್ ಕನಪೇರು ಪಂಡ ತೂನಗ ಇಷ್ಟ ಆಪುಂಡು. ಬೊಕ ಜ್ಯೂಸ್ ಪೂರ ಇತ್ತೆ ಸೆಕೆ ಆತೆ, ಅಂಚಾದ್ ಜ್ಯೂಸ್ ಪರ್ಕ ಪಂಡದು. ಆಂಡ ಕಂತದು ಇಲ್ಲಡೆ ದಿಂಡ ಹಾಳಾಪುಂಡು ತುಲೆ. ಕೆಲವೊಂದು ಸರಿ ಇಂಚ ಕಪ್ಪು ಆಪುಂಡು. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ, ನಿಕಲ್ನ ಒಂದೇನು ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಇಷ್ಟ ಆಪುಂಡು ಖಂಡಿತವಾದ್ಲ. ದಾದ ಮಲ್ಪೊಡು ಪಂಡ, ಉಂದೆನ್ ಪೂರ ಕಟ್ ಮಲ್ಪಲೆ. ಯಾನ್ ಮೂಲು ಒಂತೆ ತೂಪಾದೆ, ಮಸ್ತ್ ಉಂಡು. ಕಟ್ ಮಲ್ತದು ಐತ ಜ್ಯೂಸುನು ಒಂಜಿ ಬಾಜನೊಡು ಪಾಡ್ಲೆ. ಪಂಡ ಪೂಂಟ್ಲೆ ಪೂರೆನ್ಲ ಬಿತ್ತನ್ ಪೂರ ಪಾಡೊಚಿ, ಬಿತ್ತನ್ ಪೂರ ದೆಪ್ಪೊಡು. ಯಾನ್ ಮಾತೆನ್ಲ ಮೂಲು ಮೂರ್ದು ಕಟ್ ಮಲ್ತದು ಜ್ಯೂಸ್ ದೆತ್ತೊಂದುಲ್ಲೆ. ಉಂದು ಅರ್ಜೆಂಟ್ಗ್ ಬಿನ್ನೆರ್ ಪೂರ ಬನ್ನಗ ಎಡ್ಡೆ ಆಪುಂಡು. ಬೊರ್ಚಿ ನಿಕ್ಲೆಗೆ ದೊಂಬುಗು ಜ್ಯೂಸ್ ಮಲ್ಪೆರೆ ಪಿದಯಿ ಪೋಂಡ ಒರ ಒರ ದೊಂಬುಗು ಆಪುಜಿ ತೂಲೆ. ಇಲ್ಲಡೆ ಬತ್ತುಂಡ ರಪಕ್ಕನೆ ಜ್ಯೂಸ್ ಮಲ್ಪೊಲಿ. ಐಕ್ ಒಂಜಿ ಟಿಪ್ಸ್ ಉಂದು. ಯಾನ್ ಮಾತ ಜ್ಯೂಸುನ್ಲ ಮೂಲು ದೆತ್ತುದು ಆತುಂಡು. ತೂಲೆ, ಈತ್ ಬೈದುಂಡು. ಉಂದೇನಿತ್ತೆ ದಾದ ಮಲ್ಪೊಡು ಪಂಡ, ನಿಕುಲು ಐಸ್ ಮಲ್ಪುಜರ ಪಂಡ ಫ್ರಿಜ್ಡ್ ಐಸ್ ಟ್ರೇ ಉಪ್ಪುಂಡು ತೂಲೆ, ಐಟ್ ಪಾಡ್ಲೆ. ನೆಟ್ಟ್ ಯಾನ್ ನೀರ್ಲ ಪಾಡ್ದೀತೆ. ಅಂಚೆನೆ ಓಲ್ ಖಾಲಿ ಉಂಡು ತೂಲೆ, ಅವ್ಲು ಪೂರ ಯಾನ್ ಈ ಜ್ಯೂಸುನು ಪಾಡೊಂದುಲ್ಲೆ. ಪೂರ ಪಾಡ್ದಾಯಿ ಬೊಕ್ಕ ಉಂದೆನ್ ಫ್ರಿಜ್ಡ್ ದೀವೊಡು. ಪಂಡ ಐಸ್ ಕ್ಯೂಬ್ಸ್ ಆವೊಡು. ಅಂಚ ಫ್ರಿಜ್ಡ್ ದೀದ್ ತೂಲೆ, ಐಸ್ ಕ್ಯೂಬ್ಸ್ ಆತುಂಡತೆ. ಉಂದೆನ್ ನಿಕುಲು ಸ್ಟೋರ್ ಮಲ್ತುಲ ದೀವೊಲಿ. ಈ ಕ್ಯೂಬ್ ಪೂರ ನಿಕುಲು ಜಿಪ್ಲಾಕ್ ಪ್ಯಾಕೆಟ್ ಉಂಡು ತೂಲೆ, ಐಟ್ ಪಾಡ್ದ್ಲ ಫ್ರಿಜ್ ದುಲಾಯಿ ದೀವೊಲಿ. ಬೋಡಾನಗ ನಿಕುಲು ದೆಪ್ಪೊಲಿ. ಇತ್ತೆ ಯಾನ್ ನೆಟ್ಟೆ ಒಂಜಿ ಜ್ಯೂಸ್ ಮಲ್ಪೆ ತೂಲೆ. ಒಂಜೇ ಒಂಜಿ ಪೀಸ್ ಯಾವುಂಡು ನಿಕ್ಲೆಗ್ ಒಂಜಿ ಗ್ಲಾಸ್ ಜ್ಯೂಸ್ ಮಲ್ಪೆರೆ. ಇತ್ತೆ ಯಾನ್ ನೆಟ್ ಒಂಜಿ ಪೀಸನ್ ದೆತ್ತುದು ಜ್ಯೂಸ್ ಮಲ್ತುದು ತೂಪಾವೆ ನಿಕ್ಲೆಗ್. ಉಂದೆನ್ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಏರಾಂಡಲ ಇಲ್ಲಡೆ ಅರ್ಜೆಂಟ್ ಬಿನ್ನೆರ್ ಬರ್ಪೆರ್ ತೂಲೆ, ಅಪಗ ನಿಕ್ಲೆಗ್ ಉಂದು ಮಲ್ಪೆರೆ ಈಸಿ ಆಪುಂಡು. ಟ್ರೈ ಮಲ್ತ್ ತೂಲೆ, ಬೊಕ್ಕ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ. ಒಂಜಿ ಕ್ಯೂಬನ್ನು ಯಾನ್ ದೆತ್ತೆ. ತೂಲೆ, ಏತ್ ಶೋಕುಡೆ ಕ್ಯೂಬ್ ಆತುಂಡು. ಉಂದೆನ್ ಗ್ಲಾಸ್ಗ್ ಪಾಡ್ಲೆ. ಅರ್ಜೆಂಟ್ಗ್ ಉಂದು ಯಾನ್ ತೂಪಾವು ನಿಕ್ಲೆಗ್ ಎಂಚ ಮಲ್ಪೊಲಿ ಪಂಡದು. ಗ್ಲಾಸ್ಗ್ ಪಾಡಿ ಬೊಕ್ಕ ನಿಕ್ಲು ಸಬ್ಸಾ ಸೀಡ್ಸ್ ಪಂಡ ಕಾಮ ಕಸ್ತೂರಿದ ಬೀಜ ಪೂರ ಉಂಡು ತುಲೆ, ಅವೆನ್ ನೀರ್ಡುಲ ಪಾಡ್ದಿವೊಲಿ. ಬೊಡ್ಚಿ ಪಂಡ ಸೀದಾ ಸಕ್ಕರೆ ಪಾಡ್ದು ಉಂದೆನ್ ಜ್ಯೂಸ್ ಮಲ್ತ್ ಪರ್ಲೆ. ಬೋಡಾಂಡ ನಿಕುಲು ಹನಿಲ ಪಾಡೊಲಿ. ಪಂಡ ತಿಗತ್ನೆ ಉಂಡು ತುಲೆ, ಅವೆನ್ಲ ಪಾಡ್ದು ನೀರು ಸೇರ್ಸಾತ್ ಕಲತ್ದ್ ಪರ್ಲೆ. ಮಸ್ತ್ ಎಡ್ಡೆ ಆಪುಂಡು. ಈ ಸೆಕೆಗ್ ಉಂಡತೆ ಮಸ್ತ್ ಖುಷಿ ಆಪುಂಡು. ಉಂದೆನ್ಲ ನಿಕುಲು ಒರ ಟ್ರೈ ಮಲ್ತೂಲೆ. ರಪ್ಪ ನಿಕ್ಲೆಗ್ ಜ್ಯೂಸ್ ಮಲ್ಪರೆ ಆಪುಂಡು. ಈ ಟಿಪ್ಸ್ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಯಾನಂತೂ ಉಂದೆನ್ ಏಪಲ ಮಲ್ತೊಂದು ಉಪ್ಪೆ, ನಿಕಲ್ನ ಮಲ್ತೂಲೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ತೂಕತೆ. ಮೂಲು ಯಾನ್ ಒಂಚೂರು ಸ್ಪ್ರಿಂಗ್ ಆನಿಯನ್ ಕನೆದೆ. ನಿಕ್ ಮಸ್ತ್ ಕಾಸ್ಲ ಉಂಡು ಪಂಡ 5 ರೂಪಾಯಿ ಕೊರ್ತೆ. ತೂಲೆ, 5 ರೂಪಾಯಿಗೆ ತೊಂತೆ ತಿಕ್ಕುಂಡತೆ. ಉಂದೆನ್ ಹಾಲ್ ಮಲ್ಪುಂದಾಯೆ, ಎಂಕ್ಲೆಗ್ ಬೋಡಾನಾಗ, ಅರ್ಜೆಂಟ್ಗ್ ಬೋಡಾನಾಗ ತಿಕ್ಕುಜಿ, ಅಂಗಡಿ ಪೋಯರ್ಲ ಆಪುಜಿ. ಐಕ್ ಒಂಜಿ ಟಿಪ್ಸ್. ದಾದ ಪಂಡ, ಉಂದೆನ್ ಶೋಕುಡೆ ದೆಕ್ಲೆ. ದೆಕ್ಕುದು ಐತ ಬೇರುಡು ಮಣ್ಣು ಪೂರ ಉಪ್ಪುಂಡು ತೂಲೆ, ಅವೆನ್ ಪೂರ ದೆಕ್ಕೊಡು. ದೆಕ್ಕುದು ಆ ಬೇರುನು ಒಂಚೂರು ಕಟ್ ಮಲ್ಪಲೆ. ಕಟ್ ಮಲ್ತ್ ಆಯ್ ಬೊಕ್ಕ ಅವೆನ್ ಚೂರು ಚೂರು ಮಲ್ತುದು, ಏತ್ ಮಲ್ಲ ಬೋಡು ತೂಲೆ ಎಂಕ್ಲೆಗ್ ಅಟಿಲ್ ಮಲ್ಪೆರೆ, ಆತ್ ಮಲ್ಲ ಕಟ್ ಮಲ್ತುದು ಅವೆನ್ ಒಂಜಿ ಕಂಟೈನರ್ಡ್ ಕಟ್ ಮಲ್ತುದು ಪಾಡ್ಲೆ. ಉಂದೆನ್ ಫ್ರಿಜ್ಡ್ ದಿಂಡ ನಿಕ್ಲೆಗ್ ಅರ್ಜೆಂಟ್ಗ್ ಸ್ಪ್ರಿಂಗ್ ಆನಿಯನ್ ಬೋಡಾಂಡ ಯೂಸ್ ಮಲ್ಪೆರೆ ಎಡ್ಡೆ ಆಪುಂಡು. ಉಂದೆನ್ಲ ಟ್ರೈ ಮಲ್ತೂಲೆ, ನಿಕ್ಲೆಗ್ ಖಂಡಿತವಾದ್ಲ ಈ ಟಿಪ್ಸ್ ಇಷ್ಟ ಆಪುಂಡು. ಬೊಕ್ಕ ಒಂಜಿ ಪಂಡ, ಏರ್ ಎನ್ನ ಚಾನಲ್ನ ಫಸ್ಟ್ ತೂಪರ್ ತೂಲೆ, ಅಕುಲು ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ, ಇಂಕ್ ಸಪೋರ್ಟ್ ಮಲ್ಪಲೆ. ಸ್ಪ್ರಿಂಗ್ ಆನಿಯನ್ ಪೂರ ಕಟ್ ಮಲ್ತ್ ಆತುಂಡು. ಆಯ್ ಬೊಕ್ಕ ಉಂದೆನ್ ಕಂಟೈನರ್ಡ್ ಪಾಡ್ದು ಫ್ರಿಜ್ ಇಡ್ತಿಲೆ. ನಿಕ್ಲೆಗ್ ಬೋಡಾನಗ ಉಂದೆನ್ ಯೂಸ್ ಮಲ್ಪೊಲಿ. ಉಂದೆನ್ಲ ಒರ ಟ್ರೈ ಮಲ್ಪಲೆ. ಇತ್ತೆ ನಮ್ಮ ನೆಕ್ಸ್ಟ್ ಟಿಪ್ ತೂಕತೆ. ಕಜಿಪುಗು ಎಂಕುಲು ಬದನೆನ್ ಕನಪ. ಬದನೆ ಕಂತುದು ಸಾಂಬಾರ್ಗ್, ಕಜಿಪುಗು ಪೂರೆಕ್ಲ ಪಾಡುವ. ಆಂಡ ಉಂದೆನ್ ಕಟ್ ಮಲ್ತುದು ದೀಂಡ ಕಪ್ಪಾಪುಂಡು. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಒಂಜಿ ಬಾಜನಡ್ ನೀರು ಪಾಡ್ಲೆ. ನೀರು ಪಾಡಿ ಪೆಟ್ಟಿಗೆನೆ ಐಕ್ ಕಟ್ ಮಲ್ತಿನ ಬದನೆನ್ ಪಾಡ್ಲೆ. ಬದನೆ ಪಾಡ್ದ್ ಏತ್ ಪೊರ್ತಾಂಡಲ ಉಂದು ಕಪ್ಪಾಪುಜಿ ಪಂಡ ನಿಕ್ಲೆಗ್ ಬೋಡನಾಗ ಉಂದೆನ್ ಕಜಿಪುಗು ಪಾಡೊಲಿ. ಈ ಟಿಪ್ಸ್ನ್ಲ ಒರ ಟ್ರೈ ಮಲ್ತೂಲೆ. ಇತ್ತೆ ನಮ ನೆಕ್ಸ್ಟ್ ದ ಟಿಪ್ಪುನು ತೂಕತೆ. ಮೂಲ್ಯಾನ್ ಬೊಳೆಂತಿರಿನ್ ಬೊದ್ಲೆರೆ ಪಾಡ್ದೆ. ಪಂಡ ಕಾಂಡೆ ತಿನಿಯರೆ ಮಲ್ಪೆರೆ ಬೋಡತಿ ದಾದಾಂಡಲ ಮಲ್ಪೊಡು ಐಕಾದ್ ಮಿಕ್ಸಿಡ್ಲ ಪಾಡ್ದ್ ಉಂದೆನ್ ಗ್ರೈಂಡ್ ಮಲ್ತ್ದ್ ಇತ್ತೆ ಯಾನ್ ವಡೆ ಮಲ್ಪೆರೆ ಕಡೆ ದೀತೆ. ಉಂದು ನೀರಾತುಂಡು ತೂಲೆ. ಉಂದೆನ್ ತೂಟು ದೀದ್ ಪಂಡ ಗ್ಯಾಸ್ ದೀದ್ ಮಾಜಾವೊಡು. ಮಾಜಾವೊಂದು ಬೊಡ್ಚಿ. ಐಕೊಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಗಟ್ಟಿ ಮಲ್ಪೊಡು ಪಂಡ ಮುದ್ದೆ ಮುದ್ದೆ ಆವೊಡು ತೂಲೆ ಅಂಚ ಮಲ್ಪೆರೆ ಒಂಚೂರು ಬಜಿಲ್ ದೆತೊಂದು ಬಜಿಲುನು ಬಂದೊಗೆ ಪಾಡ್ಲೆ. ಪಾಡ್ದ್ ಒಂಚೂರು ಪೊರ್ತು ಉಂದೆನ್ ಅಂಚೆನೆ ದೀವೊಡು. ಏತ್ ಬಜಿಲ್ ಪತ್ತುಂಡು ತೂಲೆ ಆತ್ ಬಜಿಲುನು ನೆಕ್ಕ್ ಪಾಡೊಡು. ಪಾಡ್ದ್ ಕಲಪ್ಲೆ. ನಿಕ್ಲೆ ಗೊತ್ತಾಪುಂಡು ಉಂದು ಮಲ್ಪುನಗನೆ. ತೂಲೆ ಉಂದೆನ್ ಯಾನ್ ಮಿಕ್ಸ್ ಮಲ್ತೊಂದುಲ್ಲೆ. ಮಿಕ್ಸ್ ಮಲ್ತುದು ಏತ್ ಗಟ್ಟಿ ಆಯೆರೆ ಏತ್ ಬೋಡು ತೂಲೆ ಆತ್ ಬಜಿಲುನು ಮಿಕ್ಸ್ ಮಲ್ಪುಲೆ. ಮಿಕ್ಸ್ ಮಲ್ತುಂಡ ನಿಕುಲು ಉಂದೆನ್ ಗ್ಯಾಸ್ ದೀದ್ ಮಾಜಾವೊಡೊಂದುಲ ಇಜ್ಜಿ. ಡೈರೆಕ್ಟ್ ನಿಕ್ಲೆಗ್ ಪುಂಡಿ ವಡೆ ದಾದಲ ಮಲ್ಪೊಲಿ. ಮೂಲಿತ್ತೆ ಒಂಚೂರು ನೀರ್ ಆತುಂಡು. ಐಕ್ ಒಂಚೂರು ಯಾನ್ ಬಜಿಲುನು ಕುಡ ಸೇರ್ಸಾವೊಂದುಲ್ಲೆ. ತೂವೊಲಿ ನಿಕುಲು. ಇಂಚ ಮಲ್ತುದು ಅವೆನ್ ಮುಚ್ಚಿದೀಲೆ. ಒಂಜಿ 5 ನಿಮಿಷ ಯಾವು. ಗ್ಯಾಸ್ಲ ಒರಿಯುಂಡು. ಪಕ್ಕಲ ಆಪುಂಡು ಟೇಸ್ಟ್ಲ ಆಪುಂಡು. ಇತ್ತೆ ನಿಕ್ಲೆಗ್ ತೂಪಾವೊಂದುಲ್ಲೆ ತೂಲೆ ಕೈಟೆ ಉಂದೆನ್ ಮಿಕ್ಸ್ ಮಲ್ಪುಲೆ. ಗಟ್ಟಿ ಆಪುಂಡು. ಉಂದೆನ್ ಟ್ರೈ ಮಲ್ಪುಲೆ. ನಿಕ್ಲೆ ಖಂಡಿತವಾದ್ಲ ಉಂದು ಇಷ್ಟ ಆಪುಂಡು. ಅಂಚೆನೆ ಕಮೆಂಟ್ ಪಾಡ್ರೆ ಮರಪೊಚಿ. ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಎನ್ನ ಚಾನಲ್ ತೂಲೆ. ತೂಲೆ ಇತ್ತೆ ಗಟ್ಟಿ ಆಂಡು. ಉಂದೆನ್ ಇತ್ತೆ ನಿಕುಲು ದಾದಲ ಕಾಂಡೆ ಬ್ರೇಕ್ಫಾಸ್ಟ್ ಮಲ್ತ್ ತಿನೊಲಿ. ಪುಂಡಿ ವಡೆ ದಾದ ಬೋಡಂಡಲ ಅರೆಪ್ಪು ಪುಂಡಿ ಮರ್ವಾಯಿ ಪುಂಡಿ ಒಯ್ಕ್ಲ ಉಂದೆನ್ ಯೂಸ್ ಮಲ್ಪೊಲಿ. ಉಂದೆನ್ಲ ಒರ ಟ್ರೈ ಮಲ್ತೂಲೆ. ತೂಲೆ ಏತ್ ಆರಾಮಡೆ ಮಲ್ಪೊಲಿ. ಮಾತ ಟಿಪ್ಸ್ ತೂಯರತ್ತ ನಿಕ್ಲೆಗ್ ಎಂಚ ಆಂಡಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅಂಚೆನೆ ಯಾನ್ ಕೂಡ ಪೊಸತೊಂಜಿ ವ್ಲಾಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ನೆಕ್ಸ್ಟ್ ಸೋಲ್ಮೇಲು.